Stories, I'm a fool for your love. ಇನಿ ನಮ್ಮ ಗೀ ರೈಸ್ ಗೊಂಜಿ ಕೋರಿಗಸಿ ಎಂಚ ಮಲ್ಪೊಂದು ತೂಕ ಊರ್ದ ಕೋರಿಗೆ ತೊಂದ ನಮ್ಮ ಐಟ್ಲ ತೆತ್ತಿ ದೀಪಿನ ಪೆರಡೆದೆ ತೊಂದ ಐತ ಗಸಿ ಬಾರಿ ಲೈಕಾಪಿನಿ ದುಮ್ಮು ಬಿನ್ನೆರ್ ನಮ್ಮ ಇಲ್ಲ ಬತ್ತಂಡ ನಾಡ್ದು ಪೂಪಿ ನಮ್ಮ ಪೆರಡೆ ತೆತ್ತಿ ದೀಪಿನ ಓಂಡೊಂದು ತೆತ್ತಿ ದೀಪಿನ ಪೆರಡೆನೇ ಕಜಿಪ್ ಮಲ್ತೊಂದಿತ್ತ ಬಿನ್ನ ಗೊಂಜಿ ಮಲ್ಲ ತಮ್ಮನನಿ ನೆಯ್ತನುಪ್ಪು ಕೋರಿ ಕೋರ್ರೊಟ್ಟಿ ಅಂಚನೆ ನೀರು ದೋಸೆ ಕೋರಿ ಒಂದು ಪೂರ ನಮ್ಮ ಮಲ್ತೊಂದಿತ್ತಿನ ಪೂರ ರೆಸಿಪಿ ಒಂದು ದಾನಿ ಇತ್ತ ಪೊಸಾತ ರೆಸಿಪಿ ದಾಲ ಹತ್ತು ಇತ್ತ ಮಸ್ತ್ ಕಮ್ಮಿ ಆತನು ಬಿನ್ನೇರ್ ಬರ್ಪಿನಲ್ಲ ಕಮ್ಮಿ ಆತನು ಅಂಚ ತುಲೆ ಈತ ದಪ್ಪ ಮಲ್ತದ ನಮ್ಮ ಗ್ರೇವಿ ಮಲ್ತದೆ ನೋಡು ಒಂದು ನೆಯ್ತನ ಉಪ್ಪುಗು ಭಾರಿ ಎಡ್ಡ ಕಾಂಬಿನೇಷನ್ ಅಂಚನೆ ನೀರು ದೋಸೆಗಿಲ್ಲ ನಿಗಲೆ ರೊಟ್ಟಿಗೆ ಮಿನಿ ಪೋಡಿತ್ತಂಡ ನೆಕ್ಕೊಂಚೂರು ಖಾರದ ಮುಂಚೆ ಜಾಸ್ತಿ ಪಾಡೋಡು ಅಂಚನೆ ನೀರುಳ್ಳಿ ಒಂಚೂರು ಜಾಸ್ತಿ ಪಾಡೋಡು ಬೊಕ್ಕ ಒಂಚೂರು ನೀರು ಮಲ್ಪೋಡು ಸಾರನ್ನು ಭಾರಿ ಎಡ್ಡೆ ಹಾಪುಂಡು ರೊಟ್ಟಿಗ್ಲ ಅಂಚನೆ ವೀಡಿಯೋ ತೂದಲ ಏರ್ ಸಬ್ಸ್ಕ್ರೈಬ್ ಆತು ಜರ ಪೊಸಾತಿ ಏರ್ ವೀಡಿಯೋ ತೂವೊಂದುಲ್ಲರು ಅಗುಲ್ ಮಾತೆರ್ಲ ಸಬ್ಸ್ಕ್ರೈಬ್ ಆವಡು ಆಯ್ನಾತು ಜನಕ್ಕೆ ಶೇರ್ ಮಲ್ಪೋಡು ಇಷ್ಟ ಅಂಡೊಂಜಿ ಲೈಕ್ ಕ್ಲಿಕ್ ಮಲ್ಪೋಡು ಇತ್ತ ನಮ್ಮ ಗಸಿ ಎಂಚ ಮಲ್ಪೊಂದು ತೂಕ ಮೂಲು ನಮ್ಮ ಇಡೀ ಪೆರಡೆ ತೆತ್ತಿ ದೀಪಿನ ಕೋರಿಂದ ತೊಂದ ಅವೇನು ಕರುವು ಅಂಡಲ ಭಾರಿ ಎಡ್ಡೆ ಟೇಸ್ಟ್ ಹಾಕೊಂಡು ತುಲೆ ಆಯ್ತು ತೆತ್ತಿ ತುಲೆ ಇಂಚ ಬರ್ಕೊಂಡು ಬನ್ನ ಒಂದು ತೆತ್ತಿ ದೀಪಿನ ಪೆರಡೆ ಒಂದು ಭಾರಿ ಟೇಸ್ಟ್ ಹಾಪಿನ ಕೋರಿ ಅಂಚನೆ ಕರುವಾದು ಕಟ್ಟು ಮಲ್ತದು ದೆಕ್ಕದಿಗೆ ತೊಂದೆನು ನೆಟ್ಟೊಂಜಿ 2.5 ಕಿಲೋ ಮುಟ್ಟ ಕೋರಿ ಉಂಡು ಮಾಸ ಅಂಚನೆ ಮೂಲಿಯಾನು ಇರುವ ಘಾಟಿ ಮುಂಚಿಗೆ ತೊಂದೆ 15 ಖಾರದ ಮುಂಚಿಗೆ ತೊಂದೆ ಅಂಚನೆ ಒಂಜಿ ಅರ್ಧ ಸ್ಪೂನ್ ದಾತು ಮೆತ್ತದೆ ತೊಂದೆ ಒಂದೇನು ಮೂಜೆ ಇಲ್ಲ ಎಣ್ಣೆ ಪಾಡ್ದು ಫ್ರೈ ಮಲ್ತದಿಗೆ ತೊಂದೆ ಒಂದು ಸುರುಟೆ ಫ್ರೈ ಮಲ್ತದೆ ತೊಂದೆ ನನಾತ ಸಾಮಾನೀನ ಮಾತ ಬೋಡೊಂದು ನಮ್ಮ ಪೊತ್ಪು ಲಕ್ಕನೆ ಅನ್ನಿಗಲೆ ತೋಜಾವೆ ಅದೇ ನಮ್ಮನ ವೀಡಿಯೋಲಂತ ಇಲ್ಲಿ ಹಾಕೊಂಡು ಯಾನತ್ತೆ ಇಂಚಿನ ಬಣಲೆದೆ ತೊಂದೆ ನೆಕ್ಕೊಂಜಿ 2 ಸ್ಪೂನ್ ದಾತು ನೆಯ್ಯಿ ಪಾಡೊಂದುಲ್ಲೆ 2 ಚಮಚ ನೆಯ್ಯಿ ಪಾಡಿಯೆ ನೆಕ್ಕು ಸುರು ನಮ್ಮ ಒಂಜಿ ಸ್ಪೂನ್ ದಾತು ಎಡ್ಡೆ ಮುಂಚಿ ಪಾಡೋಡು ಅದೇ ಪಂಡ ಎಡ್ಡೆ ಮುಂಚಿ ಒಂಚೂರು ಪಟ ಪಟ ಬಂದು ಲಾಯ್ಕಡು ಕಾಯಿ ಬೊಕ್ಕನೆ ಐಕ್ ನಮ್ಮ ಬೊಕ್ಕದ ಸಾಮಾನು ಪಾಡೊಂಡ್ರೆ ಅದೇ ಪಂಡ ಎಡ್ಡೆ ಮುಂಚಿದ ನಂಗೆ ಘಾಟು ಬರ್ರೆ ಬಲ್ಲಿ ಆಯ್ತಾ ಖಾರ ಮಾತ್ರ ಬೋಡು ಕೋರಿ ಕಜಿಪೋಗು ಅಂಚ ತೊಲೆ ಒಂದು ಪಟ ಪಟ ಬಂಡು ಇತ್ತ ನೆಕ್ಕೊಂಜಿ 10 ಎಸಲು ಬೆಳ್ಳುಳ್ಳಿ ಪಾಡೊಂದುಲ್ಲೆ ಬೊಕ್ಕ ಊರ್ದ ಇಂಚ ತೆತ್ತಿ ದೀಪಿನ ಪೆರಡೆಗೆ ಸಾಮಾನು ಅಂತ ಕಮ್ಮಿ ತೊಲೆ 10 ಎಸಲು ಬೆಳ್ಳುಳ್ಳಿ ಪಾಡಿಯ ಒಂಜಿ ನೀರುಳ್ಳಿ ಪಾಡಿಯ ನೆಕ್ ನನ ಪೂರ ಸಾಮಾನು ಪಾಡೊಂದೇ ಪೋಪಿನ ಎಡ್ಡೆ ಮುಂಚಿ ಮಾತ್ರ ಒಂಚೂರು ಕಾಯೋಡು ಆತಿ ಬೊಕ್ಕ ಪೂರ ನಮ್ಮ ನೆತ್ತ ಮೇಲಿಗೆ ಪಾಡೋ ಪೋಪಿನ ಇತ್ತ ಒಂಜಿ 4 ಸ್ಪೂನ್ ದಾತಿಯನ್ನು ಕೊತ್ತಂಬರಿ ಪಾಡೊಂದುಲ್ಲೆ ಅಂಚನೆ 2 ಸ್ಪೂನು ಜೀರಿಗೆ ಉನೇನು ಒಂಚೂರು ನಮ್ಮ ಫ್ರೈ ಮಲ್ಪೊಡು ತುಳಿತ ನೀರುಳ್ಳಿಗ ಪಟ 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 ಸೌಂಡ್ಗೇನು ಒಂದು ಕಮ್ಮಿ ಆವೋಡು ಅಂಚನೆ ಸಾಮಾನು ಪೊತ್ಪನಗ ಲಾಯ್ಕ್ ಪರಿಮಳ ಬರ್ರೆಜ್ಜಿ ನಮ್ಮ ಗ್ಯಾಸ್ ಬಂದ್ ಮಲ್ತೊಂಡ್ರೆ ಮಸ್ತ್ ಫ್ರೈ ಮಲ್ಪರೆ ಪೋಡ್ಚಿ ಅದಾಗ ನಮ್ಮನ ಕೋರಿ ಗಸಿ ರುಚಿ ಕೊಡ್ತದೆ ಜಾಸ್ತಿ ಫ್ರೈ ಮಲ್ಪರೆ ಬಲ್ಲಿ ಅಪ್ಪಲ ಸಾಮಾನು ಪರಿಮಳ ಬರ್ರೆಜ್ಜಿ ಗ್ಯಾಸ್ ಬಂದ್ ಮಲ್ಪಲೆ ಅಂಚನೆ ನೆಟ್ಟೆ ಅವು ಚಪ್ಪೆ ಆವೋಡು ತಲೆ ನಾನು ಗ್ಯಾಸ್ ಬಂದ್ ಮಲ್ತೆ ಒಂದು ಸರಿ ನೆಟ್ಟೆ ಚಪ್ಪೆ ಆವಡು ಇತ್ತ ಒಂದು ಸರಿ ಚಪ್ಪೆ ಆತನು ನಮ್ಮ ಮುಂಚಿದಿ ಒಂದಿನ ಬಟ್ಟಲ್ಗೆ ಈ ಸಾಮಾನನ್ನು ಪೂರ ಪಾಡೋಂಗ ನಿಗಲೇ ನಾನು ಕೋರಿ ಸಾರು ಕೋರಿ ಗಸೀತ ಅಂಚನೆ ಕೋರಿದ ಗ್ರೀನ್ ಮಸಾಲ ಪೂರ ಪಾಡ್ದೆ ಅವೇನು ಪೂರ ಏನೋ ಡಿಸ್ಕ್ರಿಪ್ಷನ್ ಇಡು ಪಾಡ್ಬೇಯ್ತ ಲಿಂಕ್ನ ನಿಗುಲ್ ತೂಲೆ ಅಂಚನೆ ತೂಲೆ ಪೂರ ಸಾಮಾನೆ ಅಂದೆತ್ತೆ ಇತ್ತ ನೆಕ್ಕೆ ನಮ್ಮ ತಾರಾಯಿ ಪಾಡೋಂಗ ತಾರಾಯ್ದ ನಿಗಲೆಗೆ ಅಂದಾಜು ಎಂಚ ಬಂಡ 4 ಪೆರದಾನೆ ಎಂದು ಪನ್ಪಿನ ಒಂಜಿ ಅಂದಾಜಿ ನೆಕ್ಕು ಕೋರಿ ಸಾರಿಗೆ ಅವೇ ಗಸಿಕ್ ಆಂಡ ಯಾನ್ ನಿಗಲೆಗೆ ಅವ್ರಿಗೆ ಸರಿ ನಿಗಲೆಗೆ ಲೆಕ್ಕ ಅಳತೆ ಗೊತ್ತಾಪುಚಿ ಪಂದು ಒಂಜಿ ಸ್ಪೂನುಡು 7 ಸ್ಪೂನ್ ಪಾಡೊಂದು ಲೆತ್ತೆ ಕರೆಕ್ಟ್ ಅಳತೆ ಗಸ್ರಾದು ಯಾನು ನೇನು ಅಂಚ ಚಮಚೋಡು ಲೆಕ್ಕ ಪಾತದು ಪನ್ಪಿನಿ ತುಲೆ ಇಂಚಿನ ಚಮಚೋಡು 7 ಚಮಚ ಪಾಡೊಂಡೆ ನೆಕ್ಕತ್ತೆ ಒಂಜಿ 1/4 ಸ್ಪೂನ್ ದಾತು ಮಂಜೊಲ್ ಪಾಡೋಡು ಅಂಚನೆ ಕಡೆಯನಗಲ ನಂಗೆ ಒಂಜಿ 1/4 ಸ್ಪೂನ್ ಬೋಡು ಒಟ್ಟಿಗೆ ನಂಗೆ ಅರ್ಧ ಸ್ಪೂನ್ ಮಂಜೋಲ್ ಬೋಡು ಅಂಚಾನ ಮೂಲತ್ತೆ 1/4 ಸ್ಪೂನ್ ಪಾಡೊಂಡೆ ಮುಂದೇನು ಕರೆಕ್ಟ್ ಇಂಚ ಪೊತ್ಕೊಡು ಬೊಕ್ಕ ನಾನು ಪೂರ ಕೋರಿದ ರೆಸಿಪಿ ಪಂತೆ ನಮ್ಮ ತಾರ ಇನ್ನು ಏತು ಪೊತ್ತೋ ನೋಡೊಂದು ಅಂಡ ಕುಡೋರೆಲ್ಲ ಪನೊಂದುಲೆ ಎಂಚ ಪೊತ್ಪೊಡೊಂದು ತುಲೈತೆ ನಮ್ಮ ಇಂಚ ಪತ್ತನಗ ನಂಗೆ ತಾರಾಯ್ದ ಪೇರು ಬರೋಂದುಂಡು ಒಂದು ಎಣ್ಣೆ ಬನ್ನ ಮುಟ್ಟ ನಮ್ಮ ಪೊತ್ಪೊಡು
ಬೊಕತೆ ಸಾಮಾನು ಇಂಚ ಇಟ್ಟೇ ಚಪ್ಪ್ಯಾಂಡು ಆ ಬೆಚ್ಚೊಡೆವು ಚಪ್ಪೆ ಅವಡು ಆ ಬಣಲೇಡು ಅಂಚೆನೆ ತಾರಾಯಿಲ ಅಂಚೆನೆ ಅವಡು ಅದಾಗ ತಾರಾಯಿ ಬಾರಿ ಲಾಯ್ಕ ಪರಿಮಳ ಅದು ಗಸಿ ಬಾರಿ ಲಾಯ್ಕ ಹಾಕೊಂಡು ತೊಲೆ ಇತ್ತೆ ತಾರಾಯಿ ಪೊತ್ತು ದಾಂಡು ತೊಲೆ ಇಂಚ ಎಣ್ಣೆ ಬರೋಡು ಇತ್ತೆ ತಾರಾಯಿ ಪೊತ್ಪುನ ಕಾರ್ಯಕ್ರಮ ಆಂಡು ನಮ್ಮತ್ತೆ ಒಂದು ಚಪ್ಪೆ ಅವಡು ಇಟ್ಟೆ ತೊಲೆ ಇತ್ತೆ ಮೂಲ ಸಾಮಾನು ಪಾಡೊಂದೇನು ಈ ಮೆತ್ತೆಲ್ಲ ಪಾಡೊಂದು ಅಂಚನೆ ಆ ತಾರಾಯಿ ಇತ್ತೆ ಸರಿ ಚಪ್ಪೆ ಆತಂಡು ಅಂಚ ಆ ತಾರಾಯಿನ್ಲ ಪಾಡೋನ್ಗ ಸರಿ ಚಪ್ಪೆ ಆತಂಡು ತಾರಾಯಿ ಸರಿ ಚಪ್ಪೆ ಅವನೇ ಪಾಡು ನೋಡು ಐದು ದುಂಪು ಪಾಡ್ರೆ ಪೋಡ್ಚೆ ಅದಾಗ ಅವು ದೇಪಂಡ ಕಡಕ್ಕ ಅವಡು ತಾರಾಯಿ ಬಾರ್ಲಾಯ್ಕ ಹಾಕೊಂಡು ಇತ್ತನೆಕ್ಕು ನಮ್ಮ ಒಂಜಿ ಅರ್ಧ ಸ್ಪೂನ್ ದಾತು ಪಜ್ಜಿ ಜೀರಿಗೆ ಪಾಡೋಡು ಒಂದು ಲಂಚೆನೆ ಪಜ್ಜಿ ಜೀರಿಗೆ ಪಾಂಡಲ ಕೋರಿ ಬಾರಿ ಲಾಯ್ಕ ಪರಿಮಳ ಬರ್ಪಿನ್ ಬೊಕ್ಕ ಈ ಪೆರಡೆ ನಮಗೆ ತೊಂಡಾಡ ಅವು ಮಸ್ತ್ ರುಚಿ ಉಂಡು ಐಕಸ್ರದ ಐಕೊಂತ ಸಾಮಾನು ನಮ್ಮ ಕಮ್ಮಿಯೇ ಪಾಡೋಡು ತುಲೆ ಒಂಜಿ 1/4 ಸ್ಪೂನ್ ದಾತು ಮಂಜೋಲು ಅಂಚನೆ ಆ ಜೀರಿಗೆ ಒಂಜಿ ಅಗತ್ಯವಾದ ಪಜ್ಜಿ ಪಾಡೋಡು ನಿಗುಲ್ ಈತ್ ಮಲ್ಲ ಪುಣ್ಕೆದ ಪುಳಿ ಉನೇನು ಈತೇವಲ್ಲ ಗ್ರೈಂಡರ್ಗೆ ಪಾಡ್ದು ಸಣ್ಣ ಕಡೆದುಗೆ ತೊನೋಡು ಒಂದು ಏತ್ ಸಣ್ಣ ಹಾಕೊಂಡಂಕ್ ಆತ್ ಟೇಸ್ಟ್ ಗೊತ್ತು ಒಂದು ಸಣ್ಣ ಅವು ಮತ್ತುಂಡು ಇಂಚ ಸಣ್ಣ ಅರೆ ದೀತಿ ಲೆಕ್ಕ ಅದ ನಮ್ಮನ ಕೈಪು ಬಾರಿ ಲಾಯ್ಕ ಯಾವ ನಾನು ದೆಪ್ಪುನು ಯಾನತ್ತೆ ಮಣ್ಣ ಬಿಸಲೆಗೆ ಒಂದು ಎಂದೆ ತೊಂಡೆ ತೊಲೆ ಒಂದು ಈತ್ ದಪ್ಪ ಮಲ್ತದೆ ತೊಂದೆ ನಿಗಲೆಗಿತ್ತೆ ಬಾಯ್ಲರ್ ಕೋರಿದೆ ತೊನವರಡ ನಿಗುಲ ಐಕ್ ಯಾನಿತ್ತೆ ಮೂಲ ಊರ್ದ ಕೋರಿಗೆ ತೊಂದೆ ಐಕ್ ಹಸ್ರಾದ ಒಂಚೂರು ನೀರು ಮಲ್ತಿಗೆ ತೊಂದೆ ಬಾಯ್ಲರ್ ಗಂಡ ಒಂಚೂರು ದಪ್ಪ ಮಲ್ತದೆ ತೊನಿ ನಿಗುಲ್ ದೇ ಪಂಡ ಅವು ಬೇಗ ಬೇಯ್ಪುಣು ಒಂದೊಂಚೂರು ಬೇಯ್ಯರೆ ಉಂಡು ಐಕ್ ಹಸ್ರಾದ ಒಂತೆ ಪೊರ್ತುದು ಹಾಕೊಂಡು ಐಕ್ ಹಸ್ರಾದ ಒಂತೆ ಬೇಯೊ ಒಂದು ಬತ್ಪುಲಕ್ಕ ಅವು ಗ್ರೇವಿ ದಪ್ಪ ಅವು ಬರ್ಪುಂಡು ಐಕ್ ಹಸ್ರಾದು ಅಂಚೆ ಯಾನಿತ್ತೆ ಈ ಕೋರಿನ್ಲ ಪಾಡೊಂದುಲ್ಲೆ ಕೋರಿನ ಏಪಲ ಊರ್ದ ಕೋರಿನ ಕರುವಾದದೆ ತೊನಿ ಅವಲ ಬಾರಿ ಟೇಸ್ಟ್ ಹಾಕೊಂಡು ಕರೆಕ್ಟ್ ಇಂಚ ಮಿಕ್ಸ್ ಮಲ್ತದು ನೆಕ್ಕೊಂಜಿ ಉಪ್ಪು ಪಾಡ್ರೆ ಉಂಡು ಇತ್ತೆ ನಿಗುಲು ಎನ್ನರಿತ್ತೆ ಉಪ್ಪು ಪಾಡ್ದ ಜಾನಂದು ಉಪ್ಪು ಒಂಜಿ ಕೊದಿ ಬತ್ತಿ ಬೊಕ್ಕ ಪಾಂಡ ಬಾರಿ ಎಡ್ಡೆ ಅಂಚನೆ ನೆಕ್ ಕಟ್ಟು ಮಲ್ತು ನೀರುಳ್ಳಿ ಪಾಡ್ರೆಲ್ಲ ಉಂಡು ಅವಲ ಉಪ್ಪುಲ್ನ ಒಟ್ಟುಗು ಪಾಡ್ಗ ನಮ್ಮ ಇತ್ತ ಒಂದೇನು ನಮ್ಮ ಬೆಯ್ಯರ್ದೀಕ ಯಾನ್ ಬೆಯ್ಯರ್ದಿಯರೆ ದಿಕ್ಕೆಲಿಡ್ದಿ ಒಂದುಲ್ಲೆ ದೇ ಪಂಡ ಗ್ಯಾಸ್ ಹಿಡ್ದಲ ದಿಕ್ಕೆಲಿಡ್ದಿಂಡ ಮಸ್ತ್ ಟೇಸ್ಟ್ ಆಪಿನ್ ಕೋರಿ ಗಜಿಪು ಅಂಚೆ ಅನ್ನತ್ತೆ ದಿಕ್ಕೆಲಿಡ್ದಿ ಇದು ಕೈಯಲ್ಲಿ ಪಾಡ್ದು ಒಂಜಿ ಸುತ್ತು ತಿರ್ಗವನ್ಗವನೇನು ತಿರ್ಗಾದು ಬಾಯಿ ಮುಚ್ಚಿದು ಒಂಜಿ ಕೊದಿ ಬರ್ರೆ ದೀಕ ಬೊಕ್ಕ ಒಂದು ದಾಲ ಕಟ್ಟದ ಕೋರಿ ಬೇಯ್ತಿಲಕ್ಕ ಮಸ್ತ್ ಪೊರ್ತು ಬೇಯೋಡೊಂದುಜ್ಜಿ ಕಟ್ಟದ ಕೋರಿ ಹಿಡ್ದು ಮಸ್ತ್ ಕಮ್ಮಿ ನೆಕ್ ಬೇಯಿನ ಪೊರ್ತು ನೆಕ್ಕೊಂಜಿ ಬಾಯಿ ದೀಕ ಇತ್ತೆ ಒಂದು ಒಂಜಿ ಕೊದಿ ಬತ್ತುಂಟುಲೆ ಸರಿ ಕೊದಿ ಬರೋಂದುಂಟು ನೆಕ್ಕಿತ್ತೆ ರುಚಿಗೆ ಏತು ಬೋಡು ಆತು ಉಪ್ಪು ಅಂಚೆನೆ ಯಾನು ಎಕ್ಕಾಡು ಒಂಜಿ ಒಂದು ಮಸಾಲ ಫ್ರೈ ಮಲ್ಪರೆ ಒಂಜಿ ನೀರುಳ್ಳಿಗೆ ತೊಂದೆ ಇತ್ತ ಯಾನು ಮೂಜಿ ನೀರುಳ್ಳಿ ಕಟ್ಟು ಮಲ್ತಗೆ ತೊಂಡೆ ನಾನು ಒಂಜಿ ನೀರುಳ್ಳಿ ಬೋಡು ನೆಕ್ಕೊಂಜಿ ಒಗ್ಗರಣೆ ಕೊರ್ರೆ ಉಂಡು ಐಕ್ ಸರಿ ಇಂಚ ಮಿಕ್ಸ್ ಮಲ್ತದು ಬಾಯಿ ಮುಚ್ಚಿದು ಬೆಯ್ಯರೆ ದಿಯೋಡು ನಮ್ಮ ಒಟ್ಟು ನೆಕ್ 5 ನೀರುಳ್ಳಿ ಬೋಡು ಹಾಕೊಂಡು ನಂಗೆ ಬೊಕ್ಕ ನಡು ನಡುಟುವರ ಕೈಲಿ ಪಾಡ್ದು ಒಂಚೂರು ತಿರ್ಗೋಡು ಹಾಕೊಂಡು ದೇಪಂಡ ತುಲೆ ಆಯ್ತಾ ಗ್ರೇವಿ ದಪ್ಪ ಅವು ಬರೋಂದುಂಟು ಅವು ದಪ್ಪ ಅವು ಬನ್ನಾಗ ಒಂಚೂರು ಅಡಿಪತಿ ಲೆಕ್ಕ ಹಾಕೊಂಡು ಐಕ್ ಹಸ್ರಾದು ನಡುಟು ಹೊರವರ ಒಂಚೂರು ಕೈಲಿ ಪಾಡ್ದು ತಿರ್ಗಂಡ ಒಂತ ಎಡ್ಡೆ ಹಾಕೊಂಡು ಅಡಿಪತ್ತು ಜಂಚ ಕೂಡ ಒಂಚೂರು ಬೇಯರೆ ಉಂಟು ಒಂದು ಅಂಚೆ ಅನ್ನತ್ತೆ ತಿರ್ಗಾರೆ ಹಸ್ರಾದು ಒಂದು ಮಲ್ತೀನಿ ಬಾಯಿ ಮುಚ್ಚಿದ್ದು ಕೂಡ ಒಂಚೂರು ಬೇಯಾಡು ಇತ್ತ ಒಂದು ಕರೆಕ್ಟ್ ಬೇಯ್ತನು ದೇಪಂಡೆ ನಾನು ಒಂಜಿ ಮಾಸದ ಪೀಸ್ ದೆತ್ತು ತುಯ್ಯೆ ಬಾರಿ ಲಾಯ್ಕ್ ಎಲು ಬುಡೊಂದುಂಡು ಎಲು ಬುಡ್ಡ ಕೋರಿ ಬೇಯ್ತನಂದು ಲೆಕ್ಕ ತುಲೆ ಎಂಚ ಕೋರಿ ಬೇಯ್ದಣನು ಇತ್ತ ಯಾವ ನಮ್ಮ ಸೀದವನೇನು ಉಲಾಯಿ ಪಾಸಂ ಪೋಪಿನಿ ನೆಕ್ಕತ್ತೆ ಒಂಜಿ ಒಗ್ಗರಣೆ ಕೊರಡು ಏಪಲ ನಮ್ಮ ಒಗ್ಗರಣೆಗೂ ಕೋರಿ ಪಾಡ್ದು ಸಾರು ಪಾಡ್ದು ಬೇಯ್ಪೋಂದಿತ್ತ ಇನಿ ನಮ್ಮ ಸಾರು ಪಾಡ್ದು ಕೋರಿ ಪಾಡ್ದು ಕೊದ್ದಿ ಬೊಕ್ಕಾಯ್ಕೆ ಒಗ್ಗರಣೆ ಕೊರೊಂದುಲ್ಲ ತುಲೆ ಇಂಚಿನ ಒಂಜಿ ಬಣಲೆ ತಂದೆ ನೆಕ್ಕತ್ತೆ ನಮ್ಮ 2 ಸ್ಪೂನ್ ನೆಯ್ಯಿ ಪಾಡೋಡು ಅಂಚನೆ 2 ಸ್ಪೂನು ತಾರದೆಣ್ಣೆ ಪಾಡೋಡು ದೇಪಂಡ ನೆಯ್ಯ ಪಾಂಡ ಕೋರಿ ಒಂಜಿ ನಮೂನಿ ತೀಪೆ ಹಾಪುಂಡು ಐಕ್ ಹಸ್ರಾದು
ಅಂಚೆ ಅನಿತ ನೀ ಎಣ್ಣೆ ಪಾಡೊಂದುಲ್ಲೆ ತಾರದ ಎಣ್ಣೆ ಎಲ್ಲ ನೆಯ್ಯಿಲ್ಲ ಪಾಡಿಯೆ ಇತ್ತ ಒಂದು ಕಾಯಿ ಪೆಟ್ಟಿಗೆ ಒಂಜಿ 1/4 ಸ್ಪೂನ್ ದಾತ ನಮ್ಮ ಮೆತ್ತೆ ಪಾಡೋಡು ಒಂದು ಲಂಚೆನಿ ಬಾರಿ ಎಡ್ಡೆ ಹಾಕೊಂಡು ನೆಟ್ಟೊಂಜಿ ಲೆಕ್ಕ ಬಂಡ ಇರುವ ಮೆತ್ತೆ ಉಂಡು ಅಂಚ ಒಂದು ಪಾಂಡಲ ಒಗ್ಗರಣೆಗೆ ಒಂಚೂರು ಮೆತ್ತೆ ಪಾಂಡ ಬಾರಿ ಪರಿಮಳ ಹಾಕೊಂಡು ಕೋರಿ ಕಜಿಪು ಅಂಚೆತ್ತಾನು ಒಂದು ಕಾಯಿ ಪೆಟ್ಟಿಗೆ ಪಟ ಪಟ ಪನಿ ಪೆಟ್ಟಿಗೆ ಅಲ್ಲೇ ನೀರುಳ್ಳಿ ಒಂಜಿ ನೀರುಳ್ಳಿ ಪಾಡೊಂದುಲ್ಲೆ ಒಟ್ಟುಗು ನಂಗೆ 5 ನೀರುಳ್ಳಿ ಪೋಡು ಹಾಕೊಂಡು ಜಾಸ್ತಿ ನೀರುಳ್ಳಿ ಪಾಡ್ರೆ ಪೋಡ್ಚಿ ಅವಲೇನ ಹದಾತ ನೀರುಳ್ಳಿ ತೆತ್ತೊಂದು ಮಸ್ತ್ ಮಲ್ಲ ನೀರುಳ್ಳಿ ಬಿಡ್ಚಿ ನಂಗೆ ಅಂಚ 5 ನೀರುಳ್ಳಿ ತೆತ್ತೊಂದು ಪಾಡ್ಲೆ ಒಂದು ಮಾತ್ರ ಕರೆಕ್ಟ್ ಗೋಲ್ಡನ್ ಕಲರ್ ಹಿಡ್ದಲ್ಲ ಜಾಸ್ತಿ ಕಲರ್ ಬರೋಡು ಒಂದೊಂಥರ ಬ್ರೌನ್ ಕಲರ್ ಬರೋಡು ಹಾಕೊಂಡು ಅಂಚ ನೀಗುಲ್ ಪೂರ ರೆಸಿಪಿನ ಕೋರಿದ ತೂಡು ಯಾನ್ ಡಿಸ್ಕ್ರಿಪ್ಷನ್ ಡೈತ ಲಿಂಕ್ ಪಾಡುವೆ ಆಯ್ನಾ ತೆಂಕ್ ಸಪೋರ್ಟ್ ಮಲ್ಪಲೆ ಪನ್ಪಿನಿ ಅನ್ನಿಗಳ್ಡ ತುಲೆ ಈತ ಕಲರ್ ಬರ್ರೆಜ್ಜಿ ನಮ್ಮ ಗ್ಯಾಸ್ ಬಂದ್ ಮಲ್ಪಗ ಸೀದಾ ಒಗ್ಗರಣೆ ಪಾಡ್ನಿ ಒಗ್ಗರಣೆ ಪಾಡ್ನು ರಪ್ಪ ಬಾಯಿ ತಿಪ್ಪಿ ಒಗ್ಗರಣೆದ ಪರಿಮಳ ಪಿದೈ ಪೋರೆ ಬಲ್ಲಿ ಅಂಚನೆ ಈ ಬಣಲೆಡ್ ಒಂಚೂರು ಒರಿದನು ಒಗ್ಗರಣೆದ ಐಕಸ್ರ ಅದೊಂಚೂರು ಗಸಿ ಪಾಡ್ದು ಪೂರ ಪೂಜಿದು ಬಿಸಾಲೆಗೆ ಪಾಡ್ದೆ ನಮ್ಮ ಒಗ್ಗರಣೆ ತುಲೆ ನಮ್ಮನ ಕೋರಿ ಗಸಿ ರೆಡಿ ಆಣ್ ಅಂಚನೆ ನೆಕ್ಕೊಂಜಿ ಆನ್ ನೀತನ ಉಪ್ಪು ಮಲ್ದೆ ಐತ ರೆಸಿಪಿ ಬೋಡಿತ್ತು ನನಗುಲು ಎಂಕ ಕಮೆಂಟ್ಸ್ ಅಡು ತೆರಿಪಾಲೆ ಖಂಡಿತವಾದ್ಲ ಬೇಗೊಡೆ ನಮ್ಮ ಮಲ್ಪುಗ ಈ ಒಗ್ಗರಣೆಯನ್ನು ಕರೆಕ್ಟ್ ಇಂಚ ಮಿಕ್ಸ್ ಮಲ್ತು ನೋಡು ಸರಿ ಮಿಕ್ಸ್ ಮಲ್ತದು ಇತ್ತೆ ನಮ್ಮ ಒಂಜಿ ಗೀ ರೈಸ್ ಒಂಜಿ ಪಾಡ್ಗ ಐಕ್ಯಾನ್ ಇರೆದೆ ತೊಂದೆ ಖಾಲಿ ಇರೇಕ್ಗೆ ನಮ್ಮ ಸೀದನ್ ಉಪ್ಪು ಪಾಡ್ರೆ ಬಲ್ಲಿಗೆ ಅವು ನಮ್ಮನೊಂಜಿ ಶಾಸ್ತ್ರ ಐಕ್ಕಸ್ರ ಅದ್ಯಾನು ಇರೆ ತಕೊಡಿ ಕೊಂಚೂರು ಉಪ್ಪಡು ಪಾಡೊಂದುಲ್ಲೆ ಅವು ನಮ್ಮ ಸೈತಿನಾನಿಗೆ ಉಪ್ಪು ಪಾಡ್ನಗೆ ಖಾಲಿ ಇರೇಕ್ ಐಕ್ಕಸ್ರ ಅದು ನಮ್ಮನ ಶಾಸ್ತ್ರ ಹಿರಿಯರ್ನಗಲ್ನ ಶಾಸ್ತ್ರ ಏನು ಮಲ್ತೊಂದುಲ್ಲೇನು ಅಂಚ ಅದು ಉಪ್ಪಾಡು ಪಾಡೋನಿ ಇರೆ ತಕೊಡಿಕ್ ಐಡ್ ಬೊಕ್ಕ ಗೀ ರೈಸ್ ಪಾಡೊಂದುಲ್ಲೇನು ತುಳಿ ಬಾರಿ ಲೈಕ್ ಆತನ ನಮ್ಮನ ಗೀ ರೈಸ್ ಅಂಚನೆ ನಿಕ್ ನಮ್ಮ ಮಲ್ದಿನ ಕೋರಿಗಸಿನ ಪಾಡ್ಗ ಒಂದು ಬಾರಿ ಎಡ್ಡ ಕಾಂಬಿನೇಷನ್ ಗೀ ರೈಸ್ಗ್ಲ ಕೋರಿಗ್ಲ ನಿಗಲೆ ಮಾತ್ರೆಗ್ಲ ಈ ರೆಸಿಪಿ ಇಷ್ಟ ಆತನ ನಾನೆನ್ನೊನ್ವೆ ಅಂಚನೆ ನಿಗುಲ್ ಮಾತೆರ್ಲ ಟ್ರೈ ಮಲ್ಪೋಡು ಬಿನ್ನೆರ್ ಒತ್ತಂಡ ಪೂರ ನಮ್ಮ ದುಂಬುದ ರೆಸಿಪಿಲೇನೇ ಪೂರ ಮಲ್ತದ ನಮ್ಮ ಬಿನ್ನೆರೆಗೆ ಬಲಸಂಡ ಮಸ್ತ್ ಖುಷಿ ಆಪುಣಗಲಿಗೆ ಅಂಚ ಯಾನ್ ಈ ವಿಡಿಯೋ ಮುಗಿತೊಂದುಲ್ಲೆ ನಾನೊಂದು ಎಡ್ಡ ರೆಸಿಪಿ ತೊಟ್ಟು ನಿಗಲೇ ತಿಕ್ಕುವೆ ನಿಗುಲ್ ಮಾತೆರ್ಲ ಮಾತ್ರ ಒಂದೇನು ಟ್ರೈ ಮಲ್ಪೋಡು ಟ್ರೈ ಮಲ್ತದು ಎಂಚಾತನ ಎಂಕ್ ಕಮೆಂಟ್ಸ್ ತೆರಿಪಾಲೆ ಸುಮಾರು ಜನತ್ತೆ ನಿಗುಲ್ ತೆರಿಪ ಒಂದುಲ್ಲಾರು ಇಂಚೆನೆ ಎಂಕ್ ಇತ್ತ ಎಂಚ ಸಪೋರ್ಟ್ ಮಲ್ತೊಂದುಲ್ಲಾರು ಅಂಚೆನೆ ನನಾತ್ ನಿಗುಲ್ ಸಪೋರ್ಟ್ ಮಲ್ಪುಲೆ ಪಂದು ನಿಗಲೇ ಮಾತೆರೆಗ್ಲ ನಮಸ್ಕಾರ.